ಮಾತಾಡಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕಾರ್ತಿಸ್ ಬ್ಲಾಗ್ಸ್ ಮಾತಾಡಿಲ್ಲ ಹಿಂಗೆ ಶೊಲ್ಲರಿ ಯಾನು ಶಾಲದ ಒಂದು ಟ್ಯೂಸ್ಡೇನೆ ಲಾಸ್ಟ್ ಬ್ಲಾಗ್ ಆದಿತ್ತು ಟ್ಯೂಸ್ಡೇದ ಬ್ಲಾಗ್ ಪಂಡ ಮಂಡೇ ಬೊಕ್ಕ ಟ್ಯೂಸ್ಡೇದ ಬ್ಲಾಗ್ ಆದಿತ್ತು ಇತ್ತೆ ಪಿರಾ ಟ್ಯೂಸ್ಡೇ ಬೈಯರ್ಗೆ ನಾನು ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತಿದ್ದೆ ಆ್ಯಂಡ್ ಒಡೇ ರೆಡಿ ಆತೆ ಪಂಡ ಶಾಪಿಂಗ್ ಪೋರೆ ಉಂಡು ಸೊ ಶಾಪಿಂಗ್ ಒಂದು ರೆಡಿ ಆತೆ ಆ್ಯಕ್ಚುಲಿ ಶಾಪಿಂಗ್ ಬ್ಲಾಗ್ ಪಾಡ್ವಾರ ಅನ್ಕಿಂಡ ಐ ಡೋಂಟ್ ನೋ ಯಾನ್ ಪಾಡ್ವೇನ ಎಕ್ಸಾಗ್ ಬಿಕಾಸ್ ಐ ರಿಯಲಿ ಫೀಲ್ ಆಕ್ವರ್ಡ್ ಆವೆ ಇಂಕಿಂಚ ಪೂರ ಶಾಪ್ ಪೂರ ಪುನಃ ಅಲ್ಪ ಕ್ಯಾಮ್ರಾ ತೆತ್ತದು ಅಲ್ತ ಒಂದೇನು ಪೂರ ಶೂಟ್ ಮಾಡ್ತಾರೆ ಹಿಂಗೆ ಮಸ್ತ್ ಒಂಚೂರ ಆಕ್ವರ್ಡ್ ಫೀಲ್ ಆಪುಂಡು ಸೊ ಐ ಡೋಂಟ್ ನೋ ಬಟ್ ಐ ಟ್ರೈ ಟು ಕ್ಯಾಪ್ಚರ್ ಸಮಥಿಂಗ್ ಐ ಟ್ರೈ ನಾಟ್ ಶೋರ್ ಯಾನ್ ಪೂರ ಕ್ಯಾಪ್ಚರ್ ಮಾಡ್ತೆ ಪೂರ ಶೇರ್ ಮಾಡ್ತೆ ಅದು ಯಾನ್ ಪನ್ಪುಜಿ ಆ್ಯಂಡ್ ವೈ ಶಾಪಿಂಗ್ ಅನ್ಕಿಂಡ ಹಾಂ ಎನ್ನ ಪರ ಮೊಬೈಲ್ದ ಉಂದಾವೆ ಅವು ಪ್ಲೀಸ್ ಯಾನ್ ಕೋಸ ಮೊಬೈಲ್ದೇ ತೊಂದುಜಿ ವೈ ಶಾಪಿಂಗ್ ಅನ್ಕೆಂಡ ಐ ಟೆಲ್ ಯು ಇನ್ ಮೈ ಫ್ಯೂಚರ್ ಬ್ಲಾಗ್ಸ್ ಡೆಫಿನೆಟ್ಲಿ ಶೇರ್ ಮನ್ಪೆ ಇದೆ ಸದ್ಯಗೆ ಒಂದೇ ದಿನ ಹೆಂಗೆ ಪನ್ನರೆ ಆಪುಜಿ ಅವೆ ದಾಯ್ ಶಾಪಿಂಗ್ ಮಂತಂದುಲೇ ಒಟ್ ಯಾನ್ ಶಾಪಿಂಗ್ ಮನ್ಪರೆ ದಾದ ಕಾರಣ ಇತ್ತು ನಾವು ಮೂರು ನಿಕಲಿಗೆ ಪನ್ಪೆ ಬಟ್ ಯು ವಿಲ್ ಹ್ಯಾವ್ ಟು ವೆಯ್ಟ್ ಫಾರ್ ಸಮ್ ಟೈಮ್ ಓಕೆ ಇತ್ತೆ ಪಿದಡ್ರೆ ಉಂಡು ಪಿದಡ್ವಾ ಏನ ಹಸ್ಬೆಂಡ್ ಜೊತೆದೇರ ಪರಾತ್ ಉಂಡು ಓಡುಂಡು It's not mobile. There. Okay. Okay, po onchur powder pura part, scent pura part, fresh alla. I'm already fresh. Okay, let's go for shopping now. I don't know whether I can capture. I'll try hard. So finally, ಒಂಚೂರು ಅಂಡಲ ದಾದಾಂಡಲ ಶಾಪಿಂಗ್ ಬ್ಲಾಗ್ ಮಲ್ಪೊಡೆ ಅಂದು ಇತ್ತೆ ಕಾರಡ್ಕುಲು ಒಂದೇ ಸ್ಟಾರ್ಟ್ ಮಾಡ್ತದೇನು ಫೈನಲಿ ಪಿದರ್ದ ಎಂಕುಲು ಇಲ್ಲನು ಕಾರಡ್ಕುಲ್ದು ಎಂಕುಲು ಶಾಪಿಂಗ್ ಮಲ್ಪರೆ ಎಂದು ಅಂಗಡಿಲೇಗೆ ಪಿದಾಡ್ದ ಸೊ ಮಸ್ತ್ ಅಂಗಡಿಗೆ ಎಂಕುಲ್ ಪೋದು ಬೊಕ್ಕ ಫೈನಲಿ ಒಂಜಿ ಅಂಗಡಿಡು ಒಂಜಿ ಬ್ಯೂಟಿಫುಲ್ ಆಯ್ನ ಸ್ಯಾರಿ ದೆತ್ತೊಂಡ ಸೊ ಇತ್ತೆ ವಿಡಿಯೋ ಶೂಟ್ ಮಂತೊಂದುಪ್ಪುನ ಆ್ಯಕ್ಚುಲಿ ಯಾನತ್ತು ಎನ್ನ ಮಗೆ ವಿಡಿಯೋ ಶೂಟ್ ಮಂತೊಂದುಪ್ಪುನು ದಾಯ್ ಪಂಡ ಯಾನ ಆಯ್ಡಪ್ಪ ಅಂದಿತ್ತೆ ಪ್ಲೀಸ್ ಬಾಬಾ ಒಂದು ಚೂರು ನೀ ಕಾಯ್ನಾತು ವಿಡಿಯೋನ ಕ್ಯಾಪ್ಚರ್ ಮಂತೊಂದು ಅಂದು ದಾಯ್ ಪಂಡ ಯಾನ್ ಮೀನಿ ವಿಡಿಯೋ ದೆಪ್ಪೆ ಪಂಡ ಅಂಗಡಿದಕ್ಕುಲ್ ಬುಟ್ಪೆರ ಆ್ಯಂಡ್ ಎಲ್ಲೋ ಡ್ರೆಸ್ ಯಾನಾವೆ ಅಂಗಡಿದಕ್ಕುಲ್ ಬುಟ್ಪೆರ ಪನ್ಲೆ ಡೆಫಿನೆಟ್ಲಿ ಅಕುಲ್ ಪನ್ಪೆರು ನೋ ವಿಡಿಯೋ ಶೂಟಿಂಗ್ ನೋ ವಿಡಿಯೋಗ್ರಫಿ ಅಂಡ್ ಮಾತ ಕೆಲವೊಂಜಿ ಅಂಗಡಿಲೇಡು ಆಲ್ರೆಡಿ ಅಕುಲ್ ಫೋಟೋ ಪಾಡ್ದು ಆತನು ಅಕುಲ್ ಪಾಡ್ದೇರು ಸೊ ಬಾಲೆ ದೆತ್ತನ ಅಕ್ಲೆಗೆ ಆತು ಗೊತ್ತಾಪುಜಿ ಎಂದು ನಾನು ಆಡ ಬಂದಿತ್ತೆ ಬಾಲೆ ಈ ಕ್ಯಾಮ್ರಾನ್ ಪತ್ತೊಂದು ತಿರ್ಗೋಲಿನಿಕ್ಕೆ ಏಲ ರಿಸ್ಟ್ರಿಕ್ಟ್ ಮನ್ಪುಜೇರು ಯು ಕ್ಯಾನ್ ಶೂಟ್ ಅಂತ ಬಂದಿತ್ತೆ ಸೊ ಅಂಚ ಆಯ್ದು ದೆತ್ತೊಂದುಲ್ಲೆ ತೂಯರ್ ಆಯ್ ವಿಡಿಯೋ ದೆಪ್ಪನ ಬಟ್ ಪಾಲೆತ ಅಂದು ದೇ ಆಲ್ ಜಸ್ಟ್ ಕೆಪ್ ಕ್ವೈಟ್ ದೇ ಡಿಡ್ಂಟ್ ಟೆಲ್ ಎನಿಥಿಂಗ್ ಸೊ ಇತ್ತೆ ನಿಕುಲು ಕೆಲವೊಂಜಿ ಸ್ಯಾರಿ ಕಲೆಕ್ಷನ್ಸ್ ಮತ್ತು ಒಂದುಲ್ಲರು ಪಾಪಾಯ್ ಏತು ಶೋಕುಡು ಕೆಲವೊಂಜಿ ಸ್ಯಾರಿಲೇನು ತುಚ್ಪಾದೆ ನಿಕುಲು ಇತ್ತೆ ಆಯ್ ತಿರ್ಗಾ ಇಲ್ಲ ಆಯ್ನೆ ಕೈ ಪಾಡ್ದು ಸೀರೆನ ನಿಕುಲು ನೀಟಾಗಿ ತೂವಡಂತ ಸೊ ಸ್ಲೋಲಿ ಈಸ್ ಲರ್ನಿಂಗ್ ವಿಡಿಯೋಗ್ರಫಿ ಕಲ್ಪಡ್ ಎಂಕಲ ಯೂಸ್ ಆಪುಂಡಾದ ಪನ್ಪರೆ ಸೊ ಈತು ಪೂರ ಸ್ಯಾರೀಸ್ ತೂಯರ್ ನಿಕುಲು ಓ ಸ್ಯಾರಿ ಇಷ್ಟ ನಿಕಲಿಗೆ ಪನ್ಲೆ ಕೆಲವೊಂಜಿ ಎಕ್ಸ್ಪೆನ್ಸಿವ್ ಸ್ಯಾರೀಸ್ಲ ತೂಯರ್ ನಿಕುಲು ಕೆಲವೊಂಜಿ ಕಡಿಮೆ ರೇಟದ ಸ್ಯಾರೀಸ್ಲ ತೂಯರ್ ಆ್ಯಂಡ್ ನಿಕುಲು ಇದಕ್ಕೇನ್ವಾರು ಈರ್ವೋ ಸೀರೆ ದೆತ್ತೊಂಡಾರು ಯಾನ್ ಪನ್ಪೆ ಇತ್ತೆ ಸದ್ಯ ಯಾನ್ ಓ ಸೀರೆ ದೆತ್ತೊಂಡೆ ಅನ್ ಪನ್ಪುಜಿ ಬಿಕಾಸ್ ಯು ಹ್ಯಾವ್ ಟು ವೇಟ್ ಫಾರ್ ಸಮ್ ಡೇಸ್ ಒಂಚೂರು ದಿನ ಕಾಪಲೆ ಬೊಕ ಯಾನ್ ಓ ಸ್ಯಾರಿ ದೆತ್ತೊಂಡೆ ಅವೇನೆ ಪಾಡ್ದೆ ನಿಕಲಿಗೆ ತುಚ್ಪಾವೆ ವಾಟ್ ಯು ಸೇ ಫಾರ್ ದ್ಯಾಟ್ ಸೊ ವಾಟ್ ನೆಕ್ಸ್ಟ್ ಒಡೆ ಬೈದರು ಆ್ಯಂಡ್ ದಾದ ಅವನೊಂದು ಪೂರ ಪನ್ಪೆ ಬಟ್ ಫಾರ್ ಯೋರ್ ಇನ್ಫಾರ್ಮೇಷನ್ ದಿಸ್ ಈಸ್ ಮೈ ಬ್ರದರ್ ಏನ ಯಂಗರ್ ಬ್ರದರ್ ಎಂಕುಲ್ ಮೂಜಿ ಜನ ಜೋಕುಲು ಆ್ಯಂಡ್ ಪಂತೆ ತೋಜರು ಆಲ್ರೆಡಿ ಬಟ್ ಸ್ಟಿಲ್ ಐ ಆಮ್ ಟೆಲಿಂಗ್ ಯಾನ್ ಫಸ್ಟ್ ಸೆಕೆಂಡ್ ಎನ್ನ ಸಿಸ್ಟರ್ ಬೊಕ್ಕ ಎನ್ನ ಬ್ರದರ್ ಮೂಜಿ ಜನ ಸೊ ಇಂಬೆ ಲಾಸ್ಟ್ ದಾಯೆ ಸೊ ಇತ್ತೆ ಎಂಕುಲು ಒಡೆ ಬೈದ ಅಂದು ನಿಕಲಿಗೆ ಒಂಜಿ ಅಂದಜಿ ಆತಂದು ದಾಯ್ಪಣೆ ನಿಕಲಿಗೆ ಮಸ್ತ್ ಸಲ ತುಚ್ಪಾದೆ ಸೊ ದಿಸ್ ಇಸ್ ಪಡುಬಿದ್ರಿ ಎನ್ನ ಪಪ್ಪನ ಇಲ್ಲು ಆ್ಯಂಡ್ ಇಡೆದಾಯಿ ಬೈದ ಅವಳ ಅಂದಜಿ ಆತಂದು ದಾಯ್ಪಂಡ ನಿಕಲಿಗೆ ಗೊತ್ತಾಪುಂಟು ಈ ಕೂಡಲೇ ಎಸ್ ಪೂಜೆ ಉಂಡು ಇನಿ ಇಲ್ಲಡು ಎನ್ನ ಮೆಗ್ಗೆಗೆ ಒಂಜಿ ರಿಲೇಟೆಡ್ ಆಯ್ನ ಅಂಚಿನ ಒಂಜಿ ಪೂಜೆ ಇತ್ತಂದು ಸೊ ಆ ಪೂಜೆಗೋಸ್ಕರ ಎಂಕುಲು ಬೈದ ಬಟ್ ಎನ್ನ ಸಿಸ್ಟರ್ಲ ಹಸ್ಬೆಂಡ್ಲ ಮಿಸ್ಸಿಂಗ್ ಉಳ್ಳರು ದಾಯ್ಪಂಡ ಅಕುಲ್ ಬಿಸಿ ಇತ್ತೇರು ಸೊ ಪೂಜೆದ ಕೆಲವೊಂಜಿ ಕ್ಲಿಪ್ಪಿಂಗ್ಸ್ನ ತೂಲೆ ಇತ್ತೆ ಇಂದಿರಾ ಮಂದ್ರ ಸಾಂದ್ರ ಕುರುಭುಂ ಶತಕರ್ಮನಿಜಂ ಹರಿಪಾದ ಕಿನ್ನರ್ಮದಿಯ पितृमात्रगतिः मरतो ह्यवगं जगदेह्यतमं परमत्परमः
पुरुषोत्तमतः तदलं बहुलोकविचिन्तमया मदतोऽत्यवरे पदसंस्मरणे सकलं जगमाशुलयं भजते स्मरतस्तु विमुक्तिपदं परमं स्फुटमे पूजाख्यम कर्म करिष्ये नागमार्गं देवानां ओम उदयरवितहस्रज्योतिषं प्रोक्तमेक्षं प्रणयनाथं कल्परद्रं निवक्रं सुरपतिर्वक्षच्छेदकौशिताङ्गं प्रणतभयहरं तं नारसिंहं नतामि प्रलयरविकरालाकारचक्रभालं विररोजिताशान्तराला प्रतिभेदमकोपात्युर्गणोच्चारः फलं मनोरमलं पुत्रवतं प्रार्थनं ಓಕೆ ದಾದ ಪೂರ ತಗೊಂಡ್ ಬರ್ತಾರೆ ನಿಕ್ಕಲು ಒಂಜಿ ತಗೊಂಡ್ ಬರ್ತಾರೆ ಯಾನ್ ಮಂತದಿನ ಶಾಪಿಂಗ್ ವಿಡಿಯೋ ಯಾನ್ ಮಂತದಿನ ತನಿಷ್ ವಿಡಿಯೋ ಮಂತದಿನ ಶಾಪಿಂಗ್ ವಿಡಿಯೋ ಬೊಕ್ಕ ಒಂಜಿ ಕೋಡಿದ ಪಡುಬಿದ್ರಿದ ಪೂಜೆನ್ ತಗೊಂಡ್ ಬರ್ತಾರೆ ಇತ್ತೆ ಓ ದಿನ ಟುಲೆ ಪಂಡ ಥರ್ಸ್ಡೇ ಡುಲೆ ಸೊ ಎಸ್ ಟ್ಯೂಸ್ಡೇ ವೆನ್ಸ್ಡೇ ಥರ್ಸ್ಡೇ ಬೈಯಗು ಮೀದು ಪೂರ ನಿಕ್ಕಲ್ ನೋಟು ಕುಲೊಂದು ಶೋಕಡೆ ಪಾತಿರೊಂದುಲ್ಲೆ ಇತ್ತೆ ಯಾನಿತೆ ಒಂಜಿ ಇಂಪಾರ್ಟೆಂಟ್ ಆಯ್ನ ವಿಷಯ ಪನಾರೆ ಅವನು ನಿಕಲೆ ಕೆಬಿ ಕೊರ್ದು ಕೇನ್ಲೆ ಇತ್ತೆ ನಿಕುಲ್ ಮಸ್ತ್ ಮಾತೆಲ್ಲ ಮಸ್ತ್ ಪ್ರಾಡಕ್ಟ್ಸ್ ಯೂಸ್ ಮನ್ಪರ್ ಏರೆಗ್ಲ ಅಭ್ಯಾಸ ಒಪ್ಪುಜಿ ದಾದ ಪಂಡ ಆ ಪ್ರಾಡಕ್ಟ್ ಪಿರಾವ್ದು ಐಟ್ ಓವ್ ಕಂಟೆಂಟ್ ಉಂಡು ತೂಪುನ ಅಭ್ಯಾಸ ಇಚ್ಚೆ ಆ ಕಂಟೆಂಟ್ ದಾದ ಅಂದಿಲ್ಲ ಗೊತ್ತುಜಿ ಆ ಕಂಟೆಂಟ್ ಪಂಡ ಇಂಕೆಲ್ಲ ಸ್ಕಿನ್ ದಾದ ಪುನೊಂದಿಲ್ಲ ಗೊತ್ತುಜಿ ಜಸ್ಟ್ ಎಂಕುಲ್ ಒಂಜಿ ಕ್ರೀಮ್ ದೆತೊನ್ವಾ ಅಥವಾ ಬೇತೆ ಓವ ಒಂಜಿ ಕ್ರೀಮಾ ಫೇಸ್ ಕ್ರೀಮಾ ಸ್ಪೆಷಲಿ ಫೇಸ್ ಕ್ರೀಮ್ನು ನಮ್ಮ ಜಾಗೃತಿ ಸೆಲೆಕ್ಟ್ ಮಾಡ್ಕೊಂಡು ಹಾಕೊಂಡು ಬೇತೊಂದು ಶೋ ಕಡೆ ಕ್ರೀಮ್ ಪೂರ ಪಾಡ್ವ ಬೊಕ್ಕ ಸೊ ಇತ್ತೆ ಈ ನೇತ ಬಗ್ಗೆ ದಾಯಿ ಪನೊಂದುಲ್ಲೆ ಪನ್ಪೆ ಇತ್ತೆ ಒಂಜಿ ಇಂಪಾರ್ಟೆಂಟ್ ಆಯ್ನ ಒಂಜಿ ಕಂಟೆಂಟ್ ಬಗ್ಗೆ ಪನರೆ ಉಂಡು ನಮ್ಮ ಪೂರ ಕುಲ್ಲ ಕ್ರೀಮ್ ದಿತ್ತೋನು ಆ ಕ್ರೀಮ್ ಹೊಸ ತಾವಾಡು ಅಥವಾ ದುಂಬೂರ್ದಿಂಚು ಯೂಸ್ ಮಂತೊಂದಿತ್ತಡಲ್ಲ ಮಲ್ಲೆಜಿ ಜಸ್ಟ್ ಪಿರಾ ಹೊರ ತಿರ್ಗದು ಇಂಚೈತೆ ಆ್ಯಂಡ್ ಫೇರ್ ಆ್ಯಂಡ್ ಲವ್ಲಿ ಉಂಟು ಫೇರ್ ಆ್ಯಂಡ್ ಲವ್ಲಿ ತಿರ್ಗಾದ ಮುಲ್ತುಪೆ ಇಂಗ್ರೀಡಿಯೆಂಟ್ಸ್ ಅಂತ ಬರೀತಿರೋ ಮೂಲು ಆರಲ್ಸ್ ಕಂಟೆಂಟ್ ಅಂತ ಬರೀತೀರಿ ಮುಲ್ತುಲೆ ಮಾತೆಲ್ಲ ನೆಟ್ಟು ವಾಟರ್ ಬೊಕ್ಕ ಎಂಚಿನ ಪೂರ ಉಂಡು ಆ್ಯಸಿಡ್ ಪೂರ ಐಟ್ ಇಂಪಾರ್ಟೆಂಟ್ ಆಯ್ನ ಒಂಜಿ ಇಂಗ್ರೀಡಿಯೆಂಟ್ ಇತ್ತಡ ಪ್ಲೀಸ್ ಆ ಕ್ರೀಮ್ ಇಮಿಡಿಯೇಟ್ಲಿ ಸ್ಟಾಪ್ ಮಾಡ್ಪ್ಲೆ ದಟ್ ಇಸ್ ಸ್ಟೀರಾಯ್ಡ್ ಪ್ಲೀಸ್ ಡು ನಾಟ್ ಯೂಸ್ ಸ್ಟೀರಾಯ್ಡ್ ಇತ್ತಿನ ಒವ್ವೇ ಕ್ರೀಮ್ಸ್ ನಿಕುಲ್ ಯೂಸ್ ಮಂತೊಂದಿತ್ತಡ ಪ್ಲೀಸ್ ಸ್ಟಾಪ್ ಇಟ್ ಇಮಿಡಿಯೇಟ್ಲಿ ಅವೇನು ಯೂಸ್ ಮನ್ಪೊನೆ ಗೊತ್ತಿದೆ ಯಾಕಂದ್ರೆ ಸ್ಟೀರಾಯ್ಡ್ ಯಾನ್ ಕಂಪ್ಲೀಟ್ಲಿ ಎನ್ನ ಎಕ್ಸ್ಪೀರಿಯನ್ಸ್ನ ಪನೋದಿಲ್ಲ ಯಾನ್ ಸ್ಟೀರಾಯ್ಡ್ ಹಿಡಿದು ಎನ್ನ ಸ್ಕಿನ್ಗೆ ಮಸ್ತ್ ಎಫೆಕ್ಟ್ ಆಗ್ತದೆ ಅವು ಎನ್ನ ಸ್ಕಿನ್ನನ್ನು ಬರ್ನ್ ಮಾಡ್ತದೆ ಸೊ ರೈಟ್ ನೌ ಐ ಆಮ್ ಅಂಡರ್ ಟ್ರೀಟ್ಮೆಂಟ್ if you believe or if you don't believe, that is the true thing. I am under skin treatment, so enna skin now burn mantudune, so ancha thing starting pura gottaji the other reason and but finally yeah, when I met the dermatologist, she told me your cream is pana au in a cream or a steroid undu, so our steroid in a skin and burn mantudune and must rarely steroid kilaveri pattunge but math regular steroid is not good for the skin, so ancha the stop pandiru stop matudi. I am actually under treatment in a treatment ನಡೀತುಂಡು ಸೊ ಒಂದೇನೊಂಜಿ ಪನೋಡು ನಿಕ್ಕಲಿಗಂದು ಏನು ಏಪರ್ದಿಂಚಿ ಏನೊಂದಿತ್ತೆ ಬಟ್ ಯಾನ್ ಇಂಚ ಕುಲ್ಲಾಗ ಅಥವಾ ಕೆಲಸ ಮನ್ಪುನಾಗ ಏಪೇಪನ ನೆನಪಾಪುಂಡು ವೀಡಿಯೋ ಮನ್ಪುನಾಗ ಇಂಕ ನೆನಪೆ ಆವಂದಿತ್ತಜಿ ಬಟ್ ಫೈನಲಿ ಟುಡೇ ಇಂಕ ನೆನಪಾಂಡು ಇನ್ನಿ ನೆನಪಾಂಡು ಸೊ ಅಂಚಾದು ಇತ್ತೆ ಮೀದು ರೆಡಿ ಆನದ ಯಾನ್ ಎನ್ನತೆಗೆ ನೆನಪಾಂಡು ಸೊ ರಪ್ಪ ಒಂಜಿ ವೀಡಿಯೋ ಮಲ್ತು ಬುಡ್ಕ ಬೊಕ್ಕ ಹಿಂಗೆ ಮರತು ಹೋಗ್ಬಿಡಂದು ನಿಕ್ಕಲ್ ನೋಟು ಪನೋದಿಲ್ಲ ಸೊ ಸ್ಟೀರಾಯ್ಡ್
ಇತ್ತನ ಸ್ಟೀರಾಯ್ಡ್ ಪನ್ಪುನ ಇಂಗ್ರೀಡಿಯಂಟ್ ನಿಕಲ್ನ ಫೇಸ್ ಕ್ರೀಮ್ ಉಡಂತೂ ಇತ್ತನ ಪ್ಲೀಸ್ ಸ್ಟಾಪ್ ಯೂಸಿಂಗ್ ಇಟ್. ಸ್ಟೀರಾಯ್ಡ್ ಇಸ್ ನಾಟ್ ಇಟ್ ಆಲ್ ಗುಡ್. ಅವು ಕೆಲವುದಕ್ಕ ಸ್ಕಿನ್ ಅನ್ನು ಬರ್ನ್ ಮಾಡ್ಕೊಂಡು ವಿಚ್ ವಿಲ್ ರಿಯಲಿ ಎಫೆಕ್ಟ್. ಪ್ಲೀಸ್ ಸೊ ಸ್ಟಾಪ್ ಇಟ್. ಸೊ ಒಂದೊಂಜಿ ಇಂಪಾರ್ಟೆಂಟ್ ಆಯ್ನ ಮೆಸೇಜ್ ನಿಕಲೆಗ್ ಪನರೇ ಇತ್ತು ನಿಂಗೆ ಪಂದು ಬಿಡಿ. ಎಸ್ ಫೈನಲಿ ಐ ಆಮ್ ಸೋ ಹ್ಯಾಪಿ ನಿಕಲೆಗ್ ಪಂದು ಬಿಡಿ ಎಂದು. ಬಿಕಾಸ್ ಎನ್ನ ಲೆಕ್ಕನೆ ಮಸ್ತ್ ಜನ ಒಪ್ಪೇರು ಗೊತ್ತು ಪೂಜಿ ಯೂಸ್ ಮಾಡ್ತೊಂದು ಉಪ್ಪೇರು ಬೊಕ್ಕಾಕಲೆ ಗೊತ್ತಿಲ್ಲ ಆ ಪೂಜಿ ಮಾತಿರಲಿಲ್ಲ ಪೋದು ಡರ್ಮಟಾಲಜಿಸ್ಟ್ ಮೀಟ್ ಮನ್ಪರೆ ಆ ಪೂಜಿ. ಸೊ ಪಾಪಾಕಲೆ ಗೊತ್ತ ಪೂಜಿ ಒಂದು ಹೆಂಗ್ ಶಾಯಿನಿ ಎಂದು. ಸೊ ಅಂಚಾದ ಚೆಕ್ ಮನ್ಪಲೆ ನಿಕಲ ಸ್ಕಿನ್ ಅದೊಂಡೆಲ್ಲ ಡಿಫ್ರೆನ್ಸ್ ತೂದಿತ್ತಾಡ ದಾಯಿಗೆ ಒಂದು ನಿಕಲ್ನ ಕ್ರೀಮ್ ತೆತ್ತು ತೂಳೆ ಆಯ್ತು ಸ್ಟೀರಾಯ್ಡ್ ಉಂಡ ತೂಳೆ ಅಂಚಾಡ ಐಟೆ ಆಯ್ತು. ಓಕೆ ಸೊ ಆತೆ ಒಂದೊಂದು ಚೋಟಾ ವ್ಲಾಗ್ ಪಿರೋ ಒಂಜಿ ಚೋಟಾ ವ್ಲಾಗ್ ಏಪಲ್ಲ ಚೋಟಾನೇ ಪನ್ಪೆ 10 minutes ತೆಚ್ಚ ಮನ್ಪರೆ ಇಂಕಲ ಇಷ್ಟ ಇಜಿದ ಆಯ್ಪಣ ನಿಕಲಿಗೆ ಬೋರ್ ಆವು ಏದು ತುಪ್ಪು ನ್ಯಾಮ ಎನ್ನ ಮೋನ್ ಎಂದು. ಸೊ ಅಂಚಾದ ಇವತ್ತು ವ್ಲಾಗ್ ನಾನು ಇಡೀಗೆ ಎಂಡ್ ಮಾಡ್ತಂದಲ್ಲ. ಥ್ಯಾಂಕ್ ಯು ಸೋ ಮಚ್, ಲಾಟ್ಸ್ ಆಫ್ ಲವ್. ವಿಡಿಯೋ ಇಷ್ಟ ಡೋಂಟ್ ಫರ್ಗೆಟ್ ಟು ಲೈಕ್ ಶೇರ್ ಸ್ವೀಟ್ ಆ್ಯಂಡ್ ಕಮೆಂಟ್ಸ್ ಪಾಲೆ ಬೊಕ್ಕ ಇನ್ನ ಚಾನಲ್ ರೊಕ್ಕ ಸಬ್ಸ್ಕ್ರೈಬ್ ಅಂತ ತುಳೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಪಲೆ ಮರೆ ಬಂದೆ ಪಿರೋತಿಕ್ಕು ಒಂಜಿ ಬ್ಯೂಟಿಫುಲ್ ಆಯ್ನ ವ್ಲಾಗ್ ಅಥವಾ ವಿಡಿಯೋದೊಟ್ಟಿಗೆ ಲಾಟ್ಸ್ ಆಫ್ ಲವ್. ಬಾಯ್.